ಇನಿ ಪೂರ ಪಶು ಗೋ ಸಂಪತ್ತು ಗೋತೆ ಮಾತ ಬೆಲಗು. ಮೂಲು ಒವ್ವೇ ಒಂಜಿ ಇನಿ ಅಘೋರ ಹೋಮ, ಮೃತ್ಯುಂಜಯ ಹೋಮ, ಅದನ್ನ ದರ್ಶನ, ಅದನ್ನ ಬೇತೆ ಬೇತೆ ನಮ್ಮನಿದ ಒಂದು ಮಾತ ದಾನೆ ಅದನ್ನ ಕೇನ್ನಾಗ ಪಾತೆರ್ನ ದೈವಗ್ ಇಂಚಿನ ಮಾತ ಮನ್ಪೆರೆ ಇಜ್ಜಿ. ದೈವ ಪಾತೆರ್ನು ಬುಲ್ತಿ ಪೆತ್ತನೇ ಬರೋಡು ಪನ್ಪುನ ನಿಯಮಡು ಕಬುಲ್ತಿ ಪೆತ್ತನ ಪೊತ್ತನ್ ಪೊಗ್ಗ ಇನಿ ಪೊಗ್ಗದು ಮಾತ ರೀತಿಲ ನಿಯಮಬದ್ಧವಾದ ಮಂತೇನು ದರ್ಶನದ ಪಿರವಡು ನಿಮ್ಮ ಮರಲಾವಂದೆ ಹಿರಿಯಾಕಲಿಕ್ಕೆ ಏನ ರೀತಿಡು ಎಡ್ಡೆ ರೀತಿಡು ಬಾಲ್ದು ಇನಿ ಚಿಲ್ಲರೆ ಕಿಸೆಟಿತ್ತನ ಕಾಸರೆ ದೈವ ನಮ್ಮೊಂದು ಬಲಿ. ನಮ್ಮ ಧರ್ಮದೇವಿ ಕೊಂಚ ಪ್ರಾರ್ಥನೆ ಮಂತ್ರ ಪೋಪುನ ಕಾರ್ಯಕ್ರಮದ ಸೂತ್ ಒಂಜಿ ಚಾಲನೆ. ಕೀರ್ತಿವಂತಿಯರು ನಮ್ಮ ಕುಟುಂಬದ ಹೊರಡು ಹೋಗುವ ಕೀರ್ತಿವಂತರು. ಎಂಚಿನೊಂಜಿ ಮುಳ್ಳುಗಡ್ಡಿ ಬಂದೋಡು ನಾಂಡಲ ಗ್ರಾಮಡು ಕೊತಮರಾಯನ ಅಪ್ಪನೆ ದೆತ್ತೊನಡು, ಕುಟುಂಬಡು ಧರ್ಮದೈವದ ಅಪ್ಪನೆ ದೆತ್ತೊನಡು ಪನ್ಪುನ ಇನಿ ಇನಿ ಚಾಲನೆ ಮನ್ಪೊಡು ಜುಮಾಜಿ ಅಪ್ಪನೆ ಕೊರೊಡ್ನಕ. ಆ ಪ್ರಕಾರ ಆ ಇಲ್ಲಿಗೆ ಬಂಗೇರ ತರವಾಡದ ಈ ಒಂಜಿ ಸಿರಿಮುಡಿ ಪನ್ಪುನಂಚಿನ ಪುದರ್ ದೀದ್ ಐಟು ದೀವಲಿನ ಮಾತ ಐಟು ಪುಲ್ಲದ ಪೊರುಲದೊಂಜಿ ಮನವಂಚವಡು ಪುಲ್ಲವಡು ಒಂದು ತೀರ್ಮಾನ ಮಂತೊಂದು ಒಂದು ಇಯೇ ಮಂತನವು ಇಯೇ ಕಟ್ಟದನವು ಇಯೇ ಕೊರ್ನ ಪ್ರೇರಣೆ ಮಾನವೇ ಪನ್ಪುನಂಚಿನ ಒಂಜಿ ನಾಮಕೋಸ್ತೆ ಬೈನಿಕಾನಗ ಇನ್ ಕೊರ್ತ ಇಂಚಿನ ಇತ್ತನಲ್ಲ ಇಡ್ಲಿ ಭಯ ಉಂಡು. ಜುಮಾತಿ ಎಂಚ ಎಲ್ಲದ ದಿನ ಕೊರತೆ ಬರುವ ವಿಗತ್ತೆ ಬರುವ ನಮ್ಮ ಭಯ ಉಂಡು. ಬತ್ತನ ಇಂಕ್ಲಿರ್ತದಲ್ಲ ಹೆಚ್ಚು ಕಮ್ಮಿ ಕುಟುಂಬದಲ್ಲ ಅಕ್ಲಿರ್ ಕೇನಿಟ್ಟಾವ ಕೊರ್ಪುನಿಟ್ಟಾವ ಕೊರತೆ ಬರುವ ಈಗೇನಕ್ಕೆ ಎದುರುಂತದ ಇನ್ನು ಬೋರ್ಡ್ ಬೋರ್ಡ್ ಹಾಕಿ ನಾಪಾಪ್ ಲೆಕ್ಕ ಮಂತುಕುರು. ಇಂಕ ಜುಮಾದಿಯೇ ಇನ್ನ ಕಾರ್ಯ ಮುಂದುವರೆಸರೆ ಅಪ್ಪನ ಗುರು ಒಂದು ಮೂಸರ್ತಿ ಬರಲಿ ಜುಮಾದಿಯೇ ಇಂಕ ಅಪ್ಪನ ಗುರು ಮೂಸರ್ತಿ ಜುಮಾದಿ ಅಕ್ಲಿ ಪುರ್ಲೋದ ಅಪ್ಪನ ಕೊರ್ಲೆ ಮನ್ಪಾದ ಕೊರತು ಎಡ್ಡೆ ರೀತಿ ಸಂತೋಷ ಪೂದಕ್ಕನಾಗ ಅವರ ಮಾತಿರ್ಲ ಜುಮಾದಿನ ಹಿರಿಯಕ್ಲೇನು ಧರ್ಮದೇವ ಮಾತ ನೆನತೊಂದು. ನನ್ನ ಈರ್ ಗೊತ್ತೇನ ನಂದಾದೀಪ ಕುಟುಂಬರು 1000 ವರ್ಷ ಮುಟ್ಟ ಕೀರ್ತಿದ ಇಲ್ಲ ನನಗೆ ಈ ಜ ಈ ಇಲ್ಲಲ್ಲ ಪುಟ್ಟನಂಚಿನ ಜನ್ಮ ಜತ್ತನಂಚಿನ ಗರ್ಭದ ಬತ್ತನಂಚಿನ ಜೋಕುಲ್ಲ ದಾನಿಲ ಅದು ಮನಸ್ಸು ದಾಖಲಾದ ನಂಜಿ ಮಕ್ಷರಜ್ಜಂದೆ ಕುಟುಂಬವನ್ನು ಕೂಡುದು ಕಟ್ಟದು ಬಾಳದು. ಯಾನ್ ಬಂಡೆ. ನಿಕ್ಲೆಗ್ ಸಂತೋಷ ಉಂಡಾ? ಸಂತೋಷ. ಕಾಲ ಕಾಲೋ ಕೊರ್ಪುನಂಚಿನ ಬಾಜೇಲು ತೆನಸು ವನಸು ಸಂಬಳ ನಿಕ್ಲೆ ಮತ್ತು ಆಪಾಪನ ಏನು ಕೊಡ್ತಾರ ಕೊಡ್ತಾರೆ. ಸಂತೋಷರು ಬುರ್ದು ಬರ್ಪರತ್ತ ನಿಕ್ಲೆ ಸಂತೋಷ ವಿಶ್ವಕರ್ಮ ಗುರುದೂರು ಬರತ್ತ ಸಂತೋಷರು ಬುರ್ದು ಬರ್ಬೋದು ಇತ್ತ ಆತ ಈ ರೀತಿ ಈರು ಮೇರ್ನ ಕೈ ಇಟ್ಕೊಂಡಿದ್ದಾರೆ ಒಂಜಿ ಒಂಜಿ ಈ ರೀತಿ ರೈಟ್ ಒಂಜಿ ಬಜ್ರಾಜಿ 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 ಸಾಂಕೇತಿಕವಾದ ಇಲ್ಲನ್ನು ವಿಶ್ವಕರ್ಮ ಗುರುತು ಗುರಿಯರು ಇಲ್ಲಿ ಬೆಳಕು ನಿಂಚ ಅಂಚನಿಕಲ ಸಂಸಾರ ಬೆಳಕದ ಬರ್ತನಿಗೆ ಅಂದ್ರೆ ಪಂಡದ ಕೊಡಲಿ ಸಂತೋಷರು ಇಲ್ಲ ವಿಶ್ವಕರ್ಮ ಗುರುತು ಗುರಿಯ ಅಪ್ಪ ಇನ್ನು ವಿಶ್ವಕರ್ಮನ ಕೈಟು ವಿಶ್ವಕರ್ಮ ಈ ಪೊರ್ತು ಐದು ಪೂಜೆ ಮಂತ್ರಿಗಳಿಗೆ ಗುರುತು ಬರುತ್ತೆ ಸಂತೋಷರು ಗುರುತು ಬರುತ್ತಾ ಗುರುತು ಬರುತ್ತಾ ತಾಲ ಬೇನೆ ಬೇಜಾರು ತಾಲ ಜತ್ತ ಒಂದು ಇರುವುದು ತೊಂದು ನಿಕ್ಲೆಲನ ಬಂಗಾರದ ತಟ್ಟೆ ಪೇರನ್ನು ಕೊಡ್ತು ಇವರು ಪಾಲ್ ತಿರುಗಿ ಅಂತ ಒಂದು ನೆನ್ಸೊಲ್ಲಿ ಸಂತೋಷದಾಯಿರು. ಧರ್ಮದೇವು ಎಂಗ್ಲೀಷ್ ಬೇದ ದಾಲ ಕೊರಿಯರ ಗೌರವ ಮಾತ್ರ ದೈವನ ಇಟ್ಲಿ ಎಲ್ಲನ್ನು ಮುಂದುವರಿಯಿರಿ. ನಾರಾಯಣ ಇಲ್ಲು ಗುರ್ತು ನಾರಾಯಣ ಪೂಜಾರಿ ಇಲ್ಲು ಗುರ್ತು ನಾರಾಯಣ ಪೂಜಾರಿ ಇಲ್ಲು ಗುರ್ತು. ವಾಸ್ತು ಪೂಜೆಗೆ ಬೆಮ್ಮೆರೆಗೆ ಸುತ್ತದೀವು ಅಂದೆ ತುಳುನಾಡದ ವಾವಂಜಿ ಬೇರೆಲ್ಲ ಆಯರ ಸಾಧ್ಯ ದೈವಲ್ನ ದೇವೇರ್ನ ಮಾತ ನಂಗೆ ದೇವೇರ್ನಿಟ್ಟು ಗಣಪತಿ ಲಾರಂದು ಅವು ಬೊಳಂತೆ ಇರಲ್ಲ ಇರೆಗ್ ಮುಗಡದ ತಾರ ಇದಿಂದ ಮುಗಡದ ಇತ್ತಿನ ಉರುಪೆಲ್ಲ ಇಟ್ಟು ಬೆಮ್ಮೆರೆ ಸುತ್ತೇ ಬರ್ಕೊಂಡು ತೀರ್ಮಾನ ಅಪ್ಪ ಬೆಮ್ಮೆರೆ ನನಗೆ ಪೋತು ಜನವರಿಗೆ ಮಂತೊಂದು ಸಂತೋಷ ಬೆಮ್ಮೆರೆ ಸುತ್ತದಿಡು ಹಾಂ. ವಾಸ್ತು ಪೂಜೆ ಪನ್ಪುನವು ಪೂರ ಏರಿಯಾಕ್ಲರ್ದೆ ತಿರ್ತಾರೆ. ವಾಸ್ತು ಪೂಜೆ ಬೇತೆ ಬೇತೆ ಪುದಾರ್ನ ಮಂತುದೀರು. ಈ ಭೂಮಿಡಿತ್ತನಂಚಿನ ಒಂಜಿ ಮಂಜಾಲು ಪನ್ಪುನೆಕ್ ರೋಗ ನಿರೋಧಕವಾಯಿನಂಚಿನ ಶಕ್ತಿ ಉಂಡುಂದಲ ಇನ್ನೇನು ಬೇತೆ ಬೇತೆ ವಿಧಿ ವಿಧಾನಗಳು ವೈದಿಕತೆಡು ಕೆಲವು ಪರಿವರ್ತನೆ ಆಗ್ತದೆ. ನಮ್ಮ ಹಿರಿಯಾಕ್ಲು ಪೂರ ಕಾಲೋಡ್ದಿಂಚಿ ನಮ್ಮ ವಾವಂಜಿ ಅಗೆಲಾವಡ್ನಂದ ಎಂಚಿನಾವಡ್ನಂದ ಕುರಿ ನೀರು ಕುರ್ದಿಜ್ಜ ಅಂದೆ ನಮ್ಮ ದೆಯ್ಯೋಲು ಲಕ್ಕಿ ಈಗ. ಇಂಚ ಬರ್ತದೆ ನಿದ್ದೆ ಬರ್ತದೆ. ಇಟ್ಟಿತ್ತನಂಚಿನ ವಿಷಕುಲನ ಒಂದು ಮಾತ ಈ ಭೂಮಿ ತೆಲದುಂತಾಡು ಅಮೃತಗಾಲಿ ಬೀಜಾಡು ಅಮೃತಗಾಲಿ ಬೀಜಾಡು ಎಂಕಲಿಗೆ ಎಂಕಲ ದೈವಾರಾಧನೆಗೆ ದೈವಗೂ ಕೊರ್ಲೂದ ಚಾವಡಿ ಅದು ಎಟ್ಟ ರೀತಿಯ ಗಾಲಿ ಬೀಜ. ನಿಕಲ ಮನಸ್ಸ ಭಾವನೆ ಎಟ್ಟೆ ರೀತಿ ಮತ್ತೆ ಹಾಕಿದ್ ಬಿಡ್ಲಿ ಸಕನ ಸಾಕು. ಕೊರಲಲ್ಲಿ ರುದ್ರನನ್ನು, ಆ ನಾಲ್ಕು ಪಾದಗಳಲ್ಲಿ ಅಷ್ಟ ದಿಕ್ಪಾಲಕರನ್ನು, ಬಾಲದಲ್ಲಿ ನಾಗಸಂಕುಲವನ್ನು, ರೋಮ ರೋಮ ರೋಮಗಳಲ್ಲಿ ಮುಕ್ಕೋಟಿ ದೇವತೆಗಳನ್ನು, ಕನ್ನಡ ರುದ್ರನ, ಮೋನೇಡು ಬ್ರಹ್ಮನ, ಕೊರಲಡು ಶಿವನ, ಬೀಲೋಡು ನಾಗಸಂಕುಲ, ಆತ ಪನ್ನಗನೇ ನಾಗಸಾಯಿನ ಅಯ್ಯೋ ಪಡ್ಗೆ ಆಯ್ತಾತನು. ಇನಿ ಪೂರ ಪಶು ಗೋ ಸಂಪತ್ತು ಗೋತೆ ಮಾತ್ರ ಬೆಲಗು ಒಂಜಿ ಇಲ್ಲದಂಚಿನ ಜವಾಬ್ದಾರಿ ಬಿಲ್ಲವ ಮನೆತನದ ಒಂಜಿ ಎಡ್ಡೆ ಕಾರ್ಯಕ್ರಮಡುಲ್ಲ. ಬಹುಶಃ ಈ ತುಳುನಾಡದ ಮೂಲ ಜನಾಂಗಲ ಬಿಲ್ಲವ ಜನಾಂಗ ಅಂದು ಇಡೀ ಕುಟುಂಬದಕ್ಕಲೊಂಜಿ ಆಶಯದ ಲೆಕ್ಕನೆ, ನಮ್ಮ ಹಿರಿಯಕ್ಲ ಆಶಯದ ಲೆಕ್ಕನೆ ಇಂದುವೇ ಇಲ್ಲಲ ಪುಟ್ಟು ಬಳತ್ತದಿತ್ತದು. ತನ್ನ ಒಂಜಿ ಬಾಲ್ಯೋಡೆ ಒಂಜಿ ಎಡ್ಡೆ ದೈವಭಕ್ತೆ ಅದು, ಒಂಜಿ ಎಡ್ಡೆ ವಿದ್ಯಾವಂತೆ ಅದು, ಬೊಂಬೈದಂಚಿನ ಊರುಗು ಒಂದು ನುಪ್ಪುನ್ನು ನಾಡೊಂದು ಬೋದು ತನ್ನ ಸುಂದರನ್ನಿಂದ ನಮ್ಮ ಕೈತಲ್ಲುಳ್ಳೇರು ಬೇರೆ ನಮ್ಮ ಹಿರಿಯರಿತ್ತದ ನಾರಾಯಣ ಪೂಜಾರ್ಲು ಇಲ್ಲದ ಹಿರಿಯರ್ಲು ಒಂಜಿ ಒಂಜಿ ಪ್ರಸಿದ್ಧ ಒಂಜಿ ಚಾರ್ಟರ್ಡ್ ಅಕೌಂಟೆಂಟ್ ಸುಂದರನ್ನಿಲಂದು ಬೊಕ್ಕ ದ್ರಾವಿಡ ಪರಂಪರೆ ತುಳುನಾಡದ ಮೂಲ ರೀತಿಡು ಎಂಕ್ ಆವಡು ಪನ್ಪುನ ದಿಷ್ಟಿ ನೀನು ಮಂತ ಎಂಕುಲು. ಬಹುಶಃ ಇನಿ ಮೂಲ ಇನಿ ಅನೇಕ ಮಸ್ತ್ ದೈವಲು ಈ ಮನ್ನಡು ಧರ್ಮದೈವ ಜುಮಾದಿಂಡು ಇನಿ ಅಂಚನೆ ಐನೋಟಿಗೆ ಮೈಯೊಲ್ತಿ ಪಂಪುನ ದೈವಲುಲ್ಲ, ಕುಪ್ಪೆಟ್ಟು ದಕ್ಕಲು ಪಂಪುನ ಮೂಜಿ ಕಲ್ಲುಟ್ಟಿ ಪಂಜುರ್ಲಿ ಇರಿಯಾಯಿ ಪಂಪುನಂಚಿನ ದೈವ ಉಂಡು, ಕುಟುಂಬಡು ಕಲ್ಲುಟ್ಟಿ ಪಂಜುರ್ಲಿ ಉಂಡು, ಒಂಟಿ ಪಂಜುರ್ಲಿ ಒಂಚಿ ಕಡ್ಲು ಕಲ್ಲುಟ್ಟಿ ಉಂಡು, ಪೊಸಪ್ಪೆಲ್ಲಾಲು ಮಂತ್ರಜಾವದಂಡು, ರಾವು ಉಂಡು, ಗುಲಿಗೆಂಡು, ಚಾಮುಂಡಿ ಉಂಡು, ಸುತ್ತಮುತ್ತ ಮಾತ ಇನಿ ಇತ್ತನಂಚಿನ ಒಂಜಿ ಒಂಜಿ ಎಡ್ಡೆ ಒಂಜಿ ಮಾತ ಒಂಜಿ ಕಾಲೋಡು ಕಟ್ಟ ಕಟ್ಟ ಬೆಲ್ಲ ಕಡ್ಡೆ ಕಡ್ಡೆ ಕಲಿಯ ಇಂತನಂಚಿನ ಇಲ್ಲು ಎಡ್ಡೆ ಪ್ರಗತಿಪರ ಕೃಷಿಕರ್ಲಂದು ಒಂಜಿ ಅಖಂಡ ದೈವ ಭಕ್ತರ್ಲಂದು ಒಂಜಿ ಗ್ರಾಮ ದೈವಗಳ ಬೋರ್ಡ್ ಬೋರ್ಡ್ ಆಪುನಂಚಿನ ನಡವಳಿ ಕೊರೊಂತನಂಚಿನ ಇಲ್ಲು ಬೈದೆರ್ಲೆಗ್ ಕುರುಂಟು ಕೊರೊಂತನಂಚಿನ ಕೊರ್ಪುಂಡು ಇತ್ತೆಲ್ಲ ಇಲ್ಲಲ್ದು. ಎಂಕ್ಲೇನು ಸಂಪರ್ಕ ಮಂತಿರಿ ಎಂಕುಲೇನು ಸಂಪರ್ಕ ಎಂಕುಲ್ಲೊಂಜಿ ಅಂಚಿನನೇ ಒಂಜಿ ರೀತಿಡು ಆ ಅಂಚಿನನೇ ಒಂಜಿ ತರವಾಡದ ಇಲ್ಲುಲೇನು ಸರಳ ರೀತಿಡು ಎಡ್ಡೆ ರೀತಿಡು ಒಂಜಿ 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 ಪೂರ್ವ ನಿಯಮದ ಲೆಕ್ಕ ವಾಸ್ತುಬದ್ಧವಾದ ಒಂಜಿ ರಾಜಯೋಗಡು ಎಂಚ ಕಟ್ಟೊಲಿ ಬಮ್ಮನಂಚಿನ ರೀತಿ ಅನೇಕ ಇಲ್ಲಿನ ಕಟ್ಟನೇಟ್ ಎಂಕುಲ್ಲೊಂಜಿ ಪುಣ್ಯಾತ್ಮೀರಂದು ಪಂಡೊಂದುಲ್ಲ ಇನಿ ಖಾಲಿ ಒಂಜಿ ಕಟ್ಟಡ ಮಾತ್ರ ಅತ್ತ ಎಂಕ ಸಾಂಪ್ರದಾಯ ಅಂಚನೆ ಆವಡೊಂದು ಇತ್ತೀರಿ. ಆ ಪ್ರಕಾರ ಇನಿ ಗ್ರಾಮ ದೈವ ಪೊತಮರಾಯಗ ಪ್ರಾರ್ಥನೆ ಅದು ಇನಿ ಗ್ರಾಮದ ಅದು ಇನಿ ಇರುವೈಲ್ ದುರ್ಗಾ ಪರಮೇಶ್ವರಿಗೆ ಪ್ರಾರ್ಥನೆಯಲ್ಲಿ ಮಾತಾದು ಧರ್ಮದೈವ ಜುಮಾದಿನ ಕೈ ಐಕ್ ಬೋಡು ಬೋಡಪ್ಪನ ಪ್ರಾರ್ಥನೆ ವಿಧಿಕುಲಿನ ಮಾತಾದು ಐದು ಬುಕ್ಕ ವಿಶ್ವಕರ್ಮ ನಿಯಮದ ಪ್ರಕಾರ ಇಲ್ಲನ್ನು ಬುರ್ದು ಕೊರ್ದು ಇನಿ ಬಾರ್ದ ಮುಡಿ ಪಿದಾಯಿ ಉಲಾಯ್ದೆ ತೊಂದು ಅರ್ಥ ಮುಡಿ ಪಿದಾಯಿ ಕೊರ್ದು ಆ ಮೂಜಿ ಉಲಿಟ್ಟು ಐಕೊಂಜಿ ಗೆರೆ ಪಾಡ್ಬೇರು ಆ ಗೆರೆಕ್ಕಲ ಒಂಜಿ ನಿಯಮ ಉಂಡು ಎಡ್ಡೆಂತನತ್ತಿನಂಚಿನ ನೀಟದ ಗಾಲಿಡು ಉಲಾಯ್ ಬರಡು ಅಡ್ಡದ ಗಾಲಿ ಇತ್ತಾನೆ ನೀ ಬರ್ಪನಂತಿನ ಉಲಾಯ್ ಮಾರಿ ಬೀರಿ ಇತ್ತನ ತೆಲದುಂತಾಡು ಪನ್ಪುಣ ನಿಯಮದ ಪ್ರಕಾರ ಅವಲಾಂಡು ಐದು ಬುಕ್ಕ ಇನಿ ನಮ್ಮನೇ ಪರಂಪರೆ ಪೂರ್ವ ಹಿರಿಯಾಕ್ಲಿಂಚ ಕಟ್ಟು ಮಂದಿರಿಗೆ ಎನ್ನಗ ಆ ಕಟ್ಟು ಇನಿ ಒಂಜಿ ವಾಸ್ತು ಪನ್ಪುಣ ಇನಿ ಭೂಮಿನ ನೆನಪು ನೆನವಾರಿಗೆ ಮನ್ಪುನೆ ಇನಿ ಐನ ಪೊದೆಪ್ಪುನಂಚಿನ ಇನಿ ಅಪನ ಆ ಮಂಜಲ್ನ ದಾಯ ಮಂಜಲ್ದ ನೀರು ಮೈತ ಮಂಜಲ್ದ ನೀರು ರೋಗ ನಿರೋಧಕಲಂದು ದುಷ್ಟಶಕ್ತಿನ ತಡೆಪುನ ಶಕ್ತಿಲಂದು ಅಪ್ಪ ಈ ಮೂಲಿನಿ ಮಂತದ ನಂಚಿನ ಮಂಜಲ್ಲ ಮಂಜಲ್ದ ಬಿತ್ತರ್ದೆ ಮಂಜಲ್ದ ಕೊಮ್ಮುನು ನುಂಗಾದು ಐನು ಎರ್ತದ ಐನು ಪೊಡಿ ಮಂತದ ಆ ಮಂಜಲ ಶುದ್ಧ ಮುದ್ರಿಕೆದ ಮಂಜಲ್ ತಿಪ್ಪಿದ ನೇನೆ ಕೊರ್ತಾಯಿನಿ. ಅಪ್ಪ ಮೂಲ ಆಯ್ನಂಚಿನ ಪೂರ ಪ್ರಾಕೃತಿಕವಾಯಿನಂಚಾರ ಕೊಲ್ತಿರಿ ಪಾಲಚಿಲ್ಲಿ ಆ ಇನಿ ಕುರ್ದಿ ಇನಿ ಸುತ್ತಮುತ್ತ ಮಾತ ತಾರಾಯಿ ಹಾಕುನ ಆ ತಾರಾಯಿಲ ಸರಿಯಾಯಿನಂಚಿನ ಸಕನಬದ್ಧವಾದ ತಾರಾಯಿಲ ಬರುದು ಐದುಕ ಪೆತ್ತನ ಪುಗ್ಗವನ ಕಾರ್ಯಕ್ರಮ ಅಂడి ಪೆತ್ತನ ಪುಗ್ಗವನ ಪೂರ ಒಂಜಿ ವಿಧಿ ನಿಯಮ ಅದು ಬೊಕ್ಕ ಇನಿ ಆಚ ಇನಿ ಆಚಾರ್ಲು ವಿಶ್ವಕರ್ಮರಿನಿ ಇಲ್ಲನ್ನು ಬುರ್ದು ಕೊರ್ನಾಗ ಆರು ಪಂಡ್ಲೆಕ್ಕ ಇನಿ ಇನಿ ಎಂಚೆಂಚಿನ ವಿಶ್ವಕರ್ಮ ನಿಯಮದ ಪ್ರಕಾರ ಏರೇರ್ನಿಟ್ಟು ಬೆಂತೇರಿ ಅಕಲೆಗೆ ಕೇನೀರುಂಡು ಇನಿ ದಯಪಂಡ ಇನಿ ನಿಕ್ಲೆ ಬಾಜೆಲು ಸರಿಯಾದ ಸಮಯಕ್ಕೂ ಸರಿಯಾದ ಕೊರ್ತಾರ ಋಣಬಂಧ ಮುಗಿದನ ನಿಕ್ಲೇದಾಲ ಬೇನೊಂಡ ಅಂತ ಕೇಂದಾದು ಆರು ಆ ಕಾರ್ಮಿಕ ವರ್ಗಗಳು ಇನಿ ಅಕ್ಲೆಗೆ ವಿಶ್ವಕರ್ಮ ಬುರ್ದು ಕೊರ್ದು ವಿಶ್ವಕರ್ಮ ಇಲ್ಲದಕ್ಲೆ ಬುರ್ದು ಕೊರ್ದು ಐಕ್ಯಬೋಡಾಪನಂಚಿನ ಗೌರವಪೂರ್ಣ ಕೊರ್ದು ನೇನಿನಿ ಕಟ್ಟನಂಚಿನ ಪೂರ ಒಂಜೊಂಜಿ ಮೂಲು ಕಟ್ಟದನಂಚಿನ ಪೂರ ನೀತಿ ನಿಯಮಲ ಆ ಬಾಜಿರದ ಕಂಬೋಲುಪ್ಪು ಒಂಜೊಂಜಿ ಸಂಕೋಲೆ ಪಾರ್ದನಂಚಿನ ಸಂಕೋಲೆ ಸಮೇತ ಐಕ ಪಾರ್ದನಂಚಿನ ಗುಂಡಲ ಸಮೇತ ಪಾರ್ದನಂಚಿನ ಮರ ಸಮೇತ ಪೊರಿ ಬಾರ್ ಅತನೇನಿ ಪೂ ಎಂಚೆಂಚಿನ ಪೊರಿ ಬಾರು ಚಿಲ್ಲಿ ಕುರ್ದಿ ಕ ಇನಿ ಐಕ ಪೋಡಪ್ಪನ ಮಾತಲ ಪ್ರಾಕೃತಿಕವಾದ ಇನಿ ದಿ ಇರಿಯಾಕಲು ತೋಜಾಯಿನ ರೀತಿದೇ ನಮ್ಮ ಇನ್ ಮಂತದ ಎದುರುಲಂಚನೆ ಮೂಜಿ ಮುಕ್ಕಾರಿಗೆ ದೊಂಜಿ ಪೀಠ ಉಂಡು. ಆ ಪೀಠ ಏನಿದೆ ಪಂಡ ಧರ್ಮದೆಯ್ಯೋಲು ಕುಪ್ಪೇಟದಕ್ಲೆ ನೇನು ಮಾತ ಕೊರ್ನಗ ಜುಮಾದಿ ಎಲ್ಲ ಪೀಠ ಜುಮಾದಿಗೆ ಆ ಪೀಠ ಎಲ್ಲ ಸಮರ್ಪಣೆ ಆಪುಣು ಮೂಲುನ ಆ ಪೀಠೋಡು ಕುಲ್ಲುದು ದೈವಾರಾಧನೆ ತುಂಬುದ ದಿನ ಅಪ್ಪನೆ ಕೊರ್ಪುಣಂಚಿನ ದಿನ ತುಂಬುದ ದಿನ ಉಂಡು. ಅಪರಡ್ಡು ಮುಕ್ಕರಿಗೆ ತಿರ್ತಿದ್ದ ಇತ್ತನ ಬಲಿ ಮುಕ್ಕರಿಗೆ ದಂಚಿನ ಎಲ್ಲೆಲ್ಲೆ ಪೀಠೋಳುಳ್ಳ ಅವು ಬೆಮ್ಮೆರ ಸುತ್ತೆ ದಿಯರೆ ಬೋಡದು ದೀತನ ರಡ್ಡು ಮೀಟ ಇನ್ ಮಂತೇನು ಈ ಬಂಗೇರ ತರವಾಡದ ಇಲ್ಲಾಲಿನಿ ನಡತನಂಚಿನ ಕಾರ್ಯಕ್ರಮ ವಿಧಿವತ್ತಾದ ನಮ್ಮ ಹಿರಿಯಕಲು ನಡತನಂಚಿನ ರೀತಿಡು ಮಾತ ಮಂತನಂ. ಇನಿ ಅನೇಕ ನೀ ಜಾಗೇಡು ದಾಣೆ ಕೇರ್ನಾಗ ದುಡ್ಡುಲು ಮಾತ ಇನಿ ಇಲ್ಲು ಕಟ್ಟಿರೆ ಕಷ್ಟ ಇನಿ ಇಲ್ಲುಲು ಸಾಲೋಡಾತ ಇನಿ ದಾಯಪಂಡ ದುಡ್ಡುಲು ಇನಿ ಪ್ರಶ್ನೆ ಗೊಂಜಿಲ ಆತ ಲಕ್ಷ ಬೋಪುಣು ಪ್ರಕ್ಷಾಯ ಬೆಟ್ಟಿಗೆ ಪರಿಹಾರ ಗೊಂಜಿ ಈತ ಲಕ್ಷ ಬೋಪುಣು ಪರಿಹಾರ ಆಯ್ಮೆಂಟ್ ಬೆಟ್ಟಿಗೆ ಇನಿ ಬ್ರಹ್ಮ ಐಕ ಕಲಸ ಬ್ರಹ್ಮ ಕಲಸ ಐಕೀತ ಲಕ್ಷ ಬೋಪುಣು ಐರ್ದುಕ ಇನಿ ಬೆತೆ ಬೇತೆ ದೇವಸ್ಥಾನ ತಿರುಗಿರ ಒಂಜಿ ಆತ ಲಕ್ಷ ಕಾತು ಬೋಪುಣು ಒಂಜಿ ಒಂಜಿ 10-30 ಲಕ್ಷ ರೂಪಾಯಿದ ಇಲ್ಲಡು 15 ಲಕ್ಷ ರೂಪಾಯಿ ನೆಕ್ಕೆ ಮುಗಿತ್ತನ ಇನಿ ಅನೇಕ ಜಾಗೇಡಿ ಇನಿ ಸಾಲೋಡು ಇಲ್ಲುಲಾತ ಸಾಲೋಡು ಇಲ್ಲಾತ ಆಂಡ ಮೂಲಿನಿ ದೇವರದಾಯಿಟ್ಟು ಈ ಮಣ್ಣದ ಇಲ್ಲಲೆಂಚಿನ ಅಂತ ಕೇಂಡ ಈ ಗ್ರಾಮ ದೈವದ ಇರುವಾಯಿಲು ಇರುವಾಯಿಲು ದುರ್ಗಾ ಪರಮೇಶ್ವರಿ ದೇವಿಯರ್ನ ಪ್ರಸಾದ, ಈ ಗ್ರಾಮದೈವ ಪೊಸಮರಾಯನ ಪ್ರಸಾದ, ಬೈದೆರ್ಲೆನ ಅನುಗ್ರಹ, ಧರ್ಮದೈವ ಜುಮಾದಿನ ಅನುಗ್ರಹ ಈತೆನ ಬುಡ್ನುಂದಾಂಡ ಮೂಲು ಒವ್ವೇ ಒಂಜಿನಿ ಅಘೋರ ಹೋಮ ಮೃತ್ಯುಂಜಯ ಹೋಮ ಅದನ್ನ ದರ್ಶನ ಅದನ್ನ ಬೇತೆ ಬೇತೆ ನಮ್ಮನಿದ ಒಂದು ಮಾತ ದಾನೆ ಅದನ್ನಕ್ಕೆ ಎನ್ನಾಗ ಪಾತೆರ್ನ ದೈವೋಗು ಇಂಚಿನ ಮಾತ ಮನ್ಪೆರೆ ಇಜ್ಜಿ ದೈವ ಪಾತೆರ್ನು ದೈವರದು ಬೊಕ್ಕ ಯಜಮಾನಿ ಪಾತಿರ್ಬಿ ಯಜಮಾನಿಯೇ ಪಾತಿರುಡತ್ತಂದೆ ಬೊಕ್ಕ ಇಂಚಿನ ನಮ್ಮ ಒಟ್ಟಾರೆ ಮಾತ ಪಾತಿರ ಮಾತ ಬಲ್ಲಿ ಪಂನ ನಿಯಮನು ಅಪ್ಪ ಇಂಚಿತ್ರ ಮೂಲಿ ನೀನು ಎಂಚಿನ ಖರ್ಚಾದಿತ್ತನಲ್ಲ ಕಟ್ಟಡಗು అయిన పొర్లుగు అయిన ಉಜ್ಜಾಲ್ಗೆ అయిన ಸಂಕೋಲೆಗೆ అయిన ವಸ್ತುಲೆಗೆ ಬೆಂದನಂಚಿನ ಕಾರ್ಮಿಕರಕ್ಕತ್ತಂದೆ ಕಣ್ಣಗೆ ತೋಜಂದನಂಚಿನ ಅಗೋಚರ ಶಕ್ತಿ ಅಗೋಚರಗೂ ಖರ್ಚೇ ಆತದೆ ಐರಾದಿ ಮಾತಿರಡಲ್ಲ ಪನ್ಪುಣಿಂಜ ಕೇಂಡ ನಮ್ಮ ಏರನಲ್ಲ ಬಂಜಿಗೆ ಹಾಕಲಿ ಎಂದು ಪನ್ಪುಣೆತ್ತು ಸಾಲ ಮೂಲಮಂತದ್ದು ಇನಿ ಇಲ್ಲು ಕಟ್ಟಲೆಂದುಲ ಪನ್ಪುಣೆತ್ತು ಇನಿ ಎಂಕುಲು ಈ ಕಾರ್ಯಕ್ರಮ ಇನಿ ಈ ಇನಿ ಮೂಡಾಯಿ ಬಿಟ್ಟದ ತರವಾಡದ ಇಲ್ಲಾಲು ಬಂಗೇರ ತರವಾಡದ ಇಲ್ಲಾಲು ಇಡೀ ಮಾತೆರೆಗಳ ಮುಲ್ಪರ್ದೊಂಜಿ ಸಂದೇಶ ಪೋಡು ಪನ್ಪುಣ ಎಂಕುಲ ಉದ್ದೇಶ ಉಂಡು. ಆ ಸಂದೇಶ ಎಂಚಿನ ಪಂಡ ಧನಾತ್ಮಕವಾಯಿನಂಚಿನ ಎಡ್ಡೆ ಚಿಂತನೆ ಆವಡು ಪನ್ಪುಣ ಎಂಕುಲ ಉದ್ದೇಶ. ದಯಪಡಿ ಇನ್ನು ಅನೇಕ ಜನಕುಲೆಗೆ ದಾನೆ ಆತನ ಬಣ್ಣಗ ದೈವಾರಾಧನೆ ಪಂಡ ಒಂಜಿ ಭಯತ್ತ ಸೊತ್ತು ಅತನಂಚಿನ ಒಂಜಿ ಕೆಲವು ದೈವ ಚಾವಡಿ ಕಟ್ಟುನ ಪೋಡಿಗಿದ ಸೊತ್ತು ನಾಗೆ ಬಂಡ ಭಯತ್ತ ಸೊತ್ತು ಆತನ ಅಂಚ ದಾಲ ಮನ್ಪೆರೆಜ್ಜಿ ಯಜಮಾನಿಯೇ ಒಂಜಿಗೆ ಸೇರಿ ಪೊರಿಲ ಒಂದು ತಾರ ಒಂಜಿ ಬೆಮ್ಮೆರ ಸುತ್ತಿದ್ದು ಇದು ಮಂತನಡೆಗೆ ವಾದೆಯುವಲ್ಲ ಪದ್ನಾಜಿಗಲ ಪತಿವಾಸ ಅಪ್ಪ ಒಂಜೆ ತಲುಪು ಪತ್ತನಲ್ಪ ಪದ್ನಾಜಿಗಲ ಪತಿವಾಸ ಅಪ್ಪ ಐರ್ದಾದ ಈತೇನೆ ನಮ್ಮ ಹಿರಿಯಾಕಲ ಮಂತೀರಿ ನನಲ ಮಂತೊಂದು ಬಲಿ ಈ ಒಂಜಿ ಮೂಢನಂಬಿಕೆದ ಮಿತ್ತು ಅದನ್ನ ಒಂಜಿ ಕೆಲವು ಮೌಢ್ಯೋಗು ಈ ದುಡ್ಡುನು ಖರ್ಚಿಗೆ ಅನ್ಕೊಂಡಿದ್ದ ಬದಲು ಜನಕುಲಿಗೆ ಪುದಗೊಣ ಒಂದೇ ಸರಳ ರೀತಿನ ಮಂತೊಂದು ಬಲಿ ದುಡ್ಡು ಏತುಂಡು ಐಕ ಸರಿಯಾದ ಕಟ್ಟೊಂದು ಬಲಿ ಎಂದು ಬಂತು ದುಡ್ಡು ಏತುಂಡು ಐಕ ಸರಿಯಾದ ಅನೇಕ ಜಾಗಲಿಡು ಮಾತ ತರವಾಡದ ಇಲ್ಲಲ್ಲ ಮಾತ ದಾನ ಆತನಿಗೆ ಎನ್ನಾಗ ಇನಿ ಲಕ್ಷ ಲಕ್ಷದ ತರವಾಡದ ಇಲ್ಲನ್ನು ಕಟ್ಟಬೇರಿ ಲಕ್ಷ ಲಕ್ಷ ರೂಪಾಯಿ ನಮ್ಮ ಐಕ ಪಡೋದು ದಿಲ್ದಾರಿ ಖರ್ಚು ಮನ್ಪೋ ಧರ್ಮ ಮಾತ ಖರ್ಚು ಮನ್ಪೋ ನಮ್ಮ ಅಂಡ ಅಲ್ಪ ಮಡದಾನಿ ತೂನಾಗ ಅಲ್ಪ ಒಂಜಿ ತಜಮರ ಕೋರಿ ತಜಪೇರೆ ತಜಮರಜ್ಜಿ ಒಂಜಿ ಕಡ್ಪೇರೆ ಕತ್ತಿಜ್ಜಿ ಒಂಜಿ ಉನ್ಪು ತೋಡಿಯರೆ ಕರಜ್ಜಿ ತಿಪ್ಪಿದ ಕೈಲಜ್ಜಿ ಮನ್ನದ ಬಾಜನಜ್ಜಿ ಕೆಲವು ಸರ್ತಿ ಒಂಜಿ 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 ಕೊಡಪ್ಪನಲ ಅಪೆದಲ್ಲಿ ಇಪ್ಪದೆಲ್ಲರದು ಮಾತ ಕೊಣತ್ತದು ಒಟ್ಟಾರೆ ಮನ್ಪುಣಂಚಿನ ಸ್ಥಿತಿ ನಿರ್ಮಾಣ ಅದು ಓಡೆ ಮುಟ್ಟ ಮನುಷ್ಯಗೊಂಜಿ ಕೆಲವು ಸರ್ತಿ ಒಂಜಿ the ಒಂಜಿ the ಒಂಜಿ ದುರಂಕಾರಲ ಎಂಚ ಆತನಕೇನ ಕೆಲವು ಸರ್ತಿ ನಮ್ಮ ಇನಿ ಐನು ನಮ್ಮ ಪ್ರತಿಷ್ಠೆ ಬೋಡದು ಮಂತೊಂದುಲ್ಲ ಯಾನಿಗನೆ ಜನಕುಲಿಗೆ ಪುದೆ ಬತ್ರಂದೆ ಸರಳವಾದ ದೈವಾರಾಧನೆ ಆರಾಧನೆ ಮಂತೊಂದು ಮಂತೊಂದು ಬಲಿ ನಮ್ಮ ಈತೆ ಪನ್ಪುಣು ದೈವನು ಒಟ್ಟಾರೆ ಖರ್ಚು ಮಂತೊಂದು ಅಡಮರ ಮನ್ಪಡೆ ನಮ್ಮ ಈ ಸಾಂಪ್ರದಾಯಿಕವಾಯಿನ ಹಿರಿಯಕಲ್ ತೋಜೈನಂಚಿನ ಈ ನಿಯಮನು ಮಂತೊಂದು ಬತ್ತಂಡ ನಂಗೆ ಓಲ್ಲ ಖರ್ಚು ಇಜ್ಜಿ ಮೂಲಿತ ಇಡೀ ನಿಕಲಿ ಇಲ್ಲ ನಾಡಿಯರ್ನಲ್ಲ ಪೂರಲ ಪ್ರಾಕೃತಿಕವಾಯಿನ ಗಂಧಲ ಶುದ್ಧ ತರೆತ್ತದೆ ಕೇಪುಲು ಬಟ್ಟಿ ಬಟ್ಟಿ ಕೇಪುಲು ಎಡ್ಡೆ ಕುಕ್ಕುದ ಕೊಡಿ ಪೆಲತ್ತ ಕೊಡಿ ಎಲ್ಲಲಂಚನೆ ತಾಂಬೂಲ ಪೀಠ ಎಲ್ಲ ಅನೇಕ ಪರವೂರ್ದ ಮಾತ ಜನಕುಲು ಇಡೀ ಬಿಡೆ ಬರ್ಪುಣಂಚಿನ ನಿಯಮ ಉಂಡು ಬಾರಿ ಶೋಕುದಂಚಿನ ಇನಿ ಬೇಪಾಯಿನಂಚಿನ ಬಾರಿ ಮೂಲೆ ಬಂತನಂಚಿನ ಸಾಂಪ್ರದಾಯಿಕ ಅಡಿಗೆ ಬೆಲ್ಲ ನೀರು ಬತ್ತನಾಗ ತಾಂಬೂಲ ಪೀಠ ಬಚ್ಚಿರ ಬಜ್ಜೆ ಒಂಜಿ ಗೌರವಪೂರ್ಣ ಚಮಾತ ಒಂಜಿ ಮಾತ ನಿಯಮ ಆರೋಗ್ಯಕರ ಜನಕುಲೇ ಬೋಡಾಪನಂಚಿನ ಮಾತ ಸೊತ್ತುಲೆಲ್ಲ ಕೊಡ್ತೀರಿ ಮೂಲು ಇಡೀ ಒಂಜಿ ಕುಕ್ಕು ದಪ್ಪನು ಕಟ್ಟದಿರಿ ಇನಿ ಕತ್ತೆರಿ ಚೋರ್ನ ಕಟ್ಟದನಿ ಮಡಲ್ದ ದೊಂಪ ಬಾರ್ದನೆ ಬೊಲ್ದುದ ನೆರಿ ಕೆಂಪು ಬೊಲ್ದುದ ಕುಂಟು ಕೆಂಪುದ ನೆರಿ ಮಾತ ಈ ಸಾಂಪ್ರದಾಯಿಕ ಒಂಜಿ ಇರ್ನೂದೇರ್ದ ಮಿತ್ತು ಕೇಪುಲ್ದ ದೈನ ಅರ್ಥ ನಮ್ಮ ನಡಪದಿರ ಸುಂದರನ್ನೇ ದಯಪಂಡ ನಾನ ಇನಿ ಎಡ್ಡೆ ದೈವ ಕೊಡಪುಣಂಚಿನ ಎಡ್ಡೆ ಎಂದ್ವೇವಾಡು ಇಲ್ಲಿಗೆ ಕಬುಲ್ತಿ ಪೆತ್ತಾನೇ ಬರೋಡು ಪನ್ಪುಣಂಚಿ ಏಮುಡು ಕಬುಲ್ತಿ ಪೆತ್ತನ ಪೊತ್ತನ್ ಪೊಗ್ಗ ಇನಿ ಪೊಗ್ಗದು ಮಾತ ರೀತಿಲ್ಲ ನಿಯಮಬದ್ಧವಾದ ಮಂತೇನು ದರ್ಶನದ ಪಿರವಡು ನಿಮ್ಮ ಮರಲಾವಂದೆ ಹಿರಿಯಾಕಲಿಕ್ಕೆ ಏನ ರೀತಿಡು ಎಡ್ಡೆ ರೀತಿಡು ಬಾಲ್ದು ಇನಿ ಚಿಲ್ಲರೆ ಕಿಸೆಟಿತ್ತನ ಕಾಸರೆ ದೈವ ನಮ್ಮೊಂದು ಬಲಿ ಸುಂದರಣ್ಣಗೆ ದೇವೇರಿ ಕೈಪತ್ತಿರಿ ಅರೆಗೆ ಯಾರನೇ ಖುಷಿ ಇತ್ತು ಎಂಗೆ ಇಂಚನೆ ಆವಡು ಒಂದು. ಕೆಲವು ಸರ್ತಿ ಓಡೆ ಮುಟ್ಟ ಪಂಡ ಐನ ಇನಿ ಪುದಾರ್ನಲ್ಲಿ ಒಂಜಿ ಎಲ್ಲೆಲ್ಲ ಕೊರ್ನ ಇಟ್ಟು ಮಾತ ಇನಿ ತಲಪಟ್ಟಾಡ ಪುದಾರು, ಟ್ಯೂಬ್ಲೈಟೆಡ್ ಪುದಾರು, ದೀಪೋಡು ಪುದಾರು, ಇನಿ ಗಗ್ಗರೋಡು ಪುದಾರು, ದೇವರನ್ನ ಅನಿಟ್ಟು ಪುದಾರು, ಬೆರಿಪತ್ತಿಯೋಡು ಪುದಾರು, ಯಾನಿಗೊನ್ನೆ ಪುದಾರು ಪಾರ್ದು ದೆಯ್ಯೋಗು ಏರ್ಲ ಕೊರಿಯರೆ ಬಲ್ಲಿ ದೈವಗ್ ಪುದರ್ ಪಾರ್ದು ಕೊರ್ನೇನು ದೈವ ಪಡೆ ಪುನ್ಲಜ್ಜಿ ಮರತ ಕುಲ್ಲುದನಂಚಿನ ಕುರ್ಸು ಸಮೇತ ಇನಿ ನೆಕ್ಕಬೋಡಂತ ಪ್ರಾಕೃತಿಕವಾಯಿನಂಚಿನ ಇನಿ ಮರತನೇ ಕುರ್ಸುಕೊಳೋದು ಬತ್ತೇನೆ. ಇತ್ತ ಇನಿ ಅನೇಕ ಜಾಗೆಲಿ ಕೆಲವು ಬೇತೆ ಬೇತೆ ಉಜ್ಜಾಲುಪ್ಪ ಆ ಉಜ್ಜಾಲು ಜನಕುಲೆಗೆ ಒಂಜಿ ಗೊಂದಲ ಉಂಡು. ವಾ ಉಜ್ಜ ಇನಿ ನಂಗೆ ಮಾತ ಗೊತ್ತುಂಡು. ಇನಿ ದೈವಾರಾಧನೆ ಪಂಡ ಕೆಲವು ಇನಿ ಯುವ ಸಮುದಾಯಗೂ ಒಂಜಿ ಬಾರಿ ಉಮೇದುಂಡು. ಅಣ್ಣ ಇನಿ ಎಂಚ ಮನ್ಪುಣಂದು ಗೊತ್ತು ಆ ಪ್ರಕಾರ ವಾ ಉಜ್ಜಾಲ್ಡು ವಾ ದೈವಲುಲ್ಲ ವಾ ಉಜ್ಜಾಲ್ಡು ವಾ ದೈವಲುಲ್ಲ ಪನ್ಪುಣಂಚಿನ ಜನಕುಲೆ ಗೊತ್ತು. ಬೊಕ ಮೂಲ ನಮ್ಮ ಕೇನು ನಮ್ಮ ಬರಿಯೋ ನಮ್ಮ ಕಟ್ಟೋ ನಮ್ಮ ದೈವೋ ನಮ್ಮ ರೀತಿ ಬಾ ನಾಲೈದ ಕೊಡಿಟ್ಟು ಪೋಡು. ಅಪ್ಪ ಇನಿ ಮಾತ ದೈವಡ್ಲ ಪಿತ್ತಲೆದ ತಾಮ್ ಪಿತ್ತಲೆದ ನೆಟ್ಟೆ ದೈವದ ಪುದರ್ ಬರೆದು ಐಕ್ ತಾಮ್ರ ತೆತ್ತ ಸಂಕೋಲೆ ಪಾರ್ದು ಐನು ಶೋಕ್ ತೀಯರಂಡು ಅವಲ ಮಾತ ಅಶ್ವತ್ಥದ ಇರತ್ತೊಂಜಿ ಸಂಕಲ್ಪ ಮಂತದ ಎಲ್ಲ ಆ ಪುದರ್ಲ ಜನಕ್ಲಿಗ ಒಟ್ಟು ಇನಿ ಕಟ್ಟದ ನಂಚಿನ ನೆಲೆ ಯಾವ ಕಾಲೋಡು ನಮ್ಮ ಹಿರಿಯಾಕ್ಲು ಕಟ್ಟದ ನಂಚಿನ ನೆಲೆ ಈ ತಲೆಮಾರುಗೂ ಈ ಒಂದು ಅವಕಾಶವನ್ನು ಈ ಧರ್ಮದೈವಳು ಈ ಕುಟುಂಬದೈವಳು ಕೊಡ್ತಾ ಇಡೀ ದಕ್ಷಿಣ ಕನ್ನಡ ತುಳುನಾಡಿಗೆ ಈ ಮೂಡಾಯಿ ಬೆಟ್ಟದ ಬಂಗೇರ ತರವಾಡದ ಮನೆ ಇಲ್ಲಿ ಅನೇಕ ವಿಚಾರಗೊಂಜಿ ಮಾರ್ಗದರ್ಶನದ ಜಾಗಿಡುಂತನಿಗೆ ಸಂದೇಶದ ಜಾಗಿಡುಂತನಿಗೆ ಆ ವಿಚಾರ ಈ ಮೂಲ ಬತ್ತದು ತಿರಿಯನ್ನಿನ ನನದ ಯುವ ಸಮುದಾಯ ಮೂಲ ಬತ್ತ ಕೇಂದ್ರ ಕಲ್ತೊಂಡರಿಗೆ ಪನ್ಪುಣಂಚಿನ ವಿಚಾರ ಉಂಡು. ಒಂಜಿ ಇಲ್ಲಿಗೆ ಬೋಡಾಪುಣಂಚಿನ ಪೂರ ಪರಿಕರನ್ಲ ಕತ್ತಿ ಮುಟ್ಟತ್ತಿ ತಜ ತಜಮರ ಬೊಕ್ಕ ಇರೆ ಕನ್ನಜೆ ಇನಿ ಭಸ್ಮದ ಕರ ಗಂಧದ ರೆಪುನ ಕಲ್ಲು ಅಂಚಿನ ಮಾತೊಂಡು ಕೂಡ ಮುಲ್ಪ ಹಿರಿಯಾಕ್ಲು ಮಾತ ಎತ್ತಿರಕ್ಲ ಮೂರ್ತೆಗೆ ಸಂಬಂಧಪಟ್ಟನಂಚಿನ ಇಂಚಿನ ವಿಷಯ ಉಂಡು. ಐನ್ ಎಲ್ಲದ ದಿನಲ ಎಂಕುಲು ತಿರಿಪಾಬ ಪಂಡ ನಮ್ಮ ಬಂಗ ಆತ ನಮ್ಮ ಜೋಕ್ಲಿಗೆ ಏರಿಗ್ಲ ಬಂಗ ಆಯಿರಬಲ್ಲಿ ಸಂಸ್ಕಾರ ವಿಚಾರ ತುಳುನಾಡದ ಸಂಸ್ಕೃತಿ ದೈವಾರಾಧನೆ ಸಂಧಿಪಾರ್ಧನ ನಾಲೈದ ಕುಡಿಟ್ಟು ಬರಡು ಪಂಪುಣವೇ ನಮ್ಮ ಆಶಯ.